ಯಾನ್ ಮಲ್ಲಿಕಾ ಯಾನಿ ನಿಮಗೆ ಕುಕ್ಕುದ ಮುಡಿದ ಉಪ್ಪಡೆಂಚ ಪಾಡ್ನು ಬಂದು ತೋಜಾವೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ಶೇರ್ ಮಲ್ಪಲಿ ಏರ್ ಸಬ್ಸ್ಕ್ರೈಬ್ ಮಂಚರೆ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಕುಕ್ಕುದ ಮುಡಿದ ಉಪ್ಪಡು ಎಂಚ ಪಾಡ್ನು ಬಂದು ಯಾನಿತ್ತೆ ಉಪ್ಪುಡು ಪಾಡ್ದಿ ನಾನೇ ಮುಡಿಗೆ ತೊಂದಿನಿ ಪಂಡ ಒಂದು ಊರುಡು ಕೊಡ್ತೀನಿ ಅಂಚಾದಾನೆ ಒಂದು ಮುಡಿಟೆ ಉಪ್ಪುಡು ಪಾಡ್ದಿತ್ತಿನ ಪಂಡ ಒಂಜಿ ವಾರ ಉಪ್ಪುಡು ಪಾಡ್ದು ಸರಿ ಚೆರಂಟು ದಿನ ಮುಡಿ ಉಂಡು ಮಸ್ತ್ ನೆಟ್ಟು ಸುನೆ ಉಂಡು ಅಂಚಿನ ಮುಡಿತ ಉಪ್ಪಡು ಮಸ್ತ್ ಎಡ್ಡೆ ಆಪುಂಡು ಇತ್ತೆ ಎಣ್ಣೆತ್ತ ಉಪ್ಪು ನೀರನ್ನು ಪೂರ ಅರ್ಥದಿಗೆ ತೊಂದೇನು ಅರ್ಥಿಗೆ ತಂದು ದೀತಿನ ಒಂದು ಇತ್ತನಿಕ್ ಮಸಾಲ ಪುರ ಏನ ಪಾಡ್ದೇನು ಪನ್ಪೆ ಒಂಚಿ 200 ಗ್ರಾಮ್ ದಾಟ್ ಸಾಸೆಮಿಗೆ ತೊಂದೇನು ಒಂದು ಸಾಸೆ ಮೀನು ದೆಂಬುಡು ದೀದು ಸರಿ ನುಂಗಾದು ಪೊಡಿ ಮಲ್ಪೋಡು ಅದ ಪೊಡಿಲ ಎಡ್ಡೆ ಆಪುಡು ಬೊಕ್ಕ ಬೇಗ ಹಾಲು ಅಪ್ಪುಚಿ ಉಪ್ಪಡು ಒಂಜಿ ನೂದು ಮುಡಿತ ಉಪ್ಪಡಿಗೆ ಅನ್ನು ಎಂಚ ಮಸಾಲ ಪಾಡ್ನು ಪನ್ಪಿನಿ నేను ಲಾಯ್ಕ್ ಪೊಡಿ ಮಲ್ತಿಗೆ ತೊಂದೈತೆ ಸಾಸೆ ಮೀನು ಇದು ಒಂದು ಸಾಸೆ ಮೀನು ಮುಂಚಿದ ಪೊಡಿ ಪಾಡೋದಿಲ್ಲ ಯಾನು ಮುಂಚಿ ನುಂಗಾದ್ಲ ದೆಂಬುಡ್ ನುಂಗಾದ ಪೊಡಿ ಮಲ್ತದ್ಲ ಪಾಡೋಲಿ ಯಾನು ಮುಂಚಿದ ಪೊಡಿಯೇ ಪಾಡೊಂದಿಲ್ಲ ಮುಂಚಿ ನುಂಗಾದ ಪಾಡೊಂದಿಜ್ಜಿ ಪೊಡಿ ಮಲ್ತದು ಒಂದು 1/4 kg ಚೂರು ಜಾಸ್ತಿ ಪಾಡೊಂದಿಲ್ಲ ಅನ್ನಕ್ಕೆ ಒಂಜಿ 300 ಗ್ರಾಮ್ ದಾತ್ ಮುಂಚಿದ ಪೊಡಿ ಪಾಡೊಂದಿಲ್ಲ ಅನ್ನಕ್ಕೆ 200 ಗ್ರಾಮ್ ದಾತ್ ಸಾಸೆಮಿ ಪಾಡ್ದೆ ಸರಿ ರಡ್ಡೆನ್ನ ಮಿಕ್ಸ್ ಮಲ್ತೊಂಡೆ ಮತ್ತೆ ನೆಕ್ ಹಿಂಗ್ ಪಾಡೊಂದಿಲ್ಲ ಯಾನೊಂದು ಗಟ್ಟಿ ಹಿಂಗ್ ಯೂಸ್ ಮಾಡ್ತೊಂದಿಲ್ಲ ಪೊಡಿ ಹಿಂಗತ್ತು ಒಂದು ಉಪ್ಪಡಿಗೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಕೊಂಡು ಈಗ ಅದು ಉನ್ನೇನು ಯೂಸ್ ಮಾಡ್ತೊಂದಿಲ್ಲ ಉನ್ನೇನು ಸರಿ ಪೊಡಿ ಮಲ್ತೊಂಡು ಮೊಸರುಟು ಐಟಡ್ ಬೊಕ್ಕ ಉಪ್ಪು ನೀರಿಡ್ಲ ಮಿಕ್ಸ್ ಮಲ್ತು ಪಾಡೋಲಿ ಇಜ್ಜಂಡ ಬೆಚ್ಚ ಚಪ್ಪಾತಿನ ನೀರಿಡು ಮಿಕ್ಸ್ ಮಲ್ತು ನೆಕ್ ಪಾಡೊಂದಿಲ್ಲ ಇದು ಉನ್ನೇನು ಅರ್ಧ ದೀತಿನ ಉಪ್ಪು ನೀರು ಉನ್ನೇನು ಒಂಜಿ ತೆಳುವುತ ಕುಂಟುಡು ಕುಡೋರು ಅರ್ಥೊನ್ವೆ ನೆತ್ತ ನೀರಿನ ಕಜಾವಿನ ಎತ್ತನ್ನೆಲ್ಲ ಪೋಡು ಅರ್ಥದಿಗೆ ತೊನ್ವೆ ಒಂದು ಉಪ್ಪು ನೀರನ್ನ ಇತ್ತೆ ಮಿಕ್ಸ್ ಮಲ್ತು ದೀತಿ ನೆಕ್ ಹಿಂಗ್ ಪಾಡ್ವೆ ಅನ್ನೆಕ್ ಪೊಡಿ ಮಲ್ತು ದೀತಿನ ಹಿಂಗಿನ ನೆಕ್ ಪಾಡ್ವೆ ಕೆಲವರು ಮುಡಿ ಉಪ್ಪಡಿಗೆ ಹಿಂಗ್ ಪಾಡುಚರು ಮುಡಿತ ಟೇಸ್ಟ್ ಪೋಕೊಂಡು ಬಂದೆ ಅಂಡ ಯಾನು ಹಿಂಗಿಲ್ಲ ಪಾಡ್ದೆ ಉಪ್ಪು ಪಾಡ್ನು ಅಂಚಾದ ಹಿಂಗಿಲ್ಲ ಪಾಡೊಂದಿಲ್ಲ ಇತ್ತೆ ನೆಕ್ ಉಪ್ಪು ನೀರು ಪಾಡೊಂದಿಲ್ಲ ಅದೆಲ್ಲ ಅರ್ಥದೇ ಪಾಡೊಂದಿಲ್ಲ ಅದೆಲ್ಲ ಕಜಾವ್ ಬೂರ್ರೆ ಬಲ್ಲಿ ಬಂದು ಉಪ್ಪಡು ಹಾಲಾರೆ ಬಲ್ಲಿ ಮಸ್ತ್ ಸಮಯ ದೀವರೆ ಹಾಕೊಂಡು ಕ್ಲೀನ್ ಆದ ಉಪ್ಪಡು ಮಲ್ತಿಲ್ಲ ನಮ್ಮ ಒಂದೊಂದೇನೆ ಉಪ್ಪು ನೀರು ಪಾಡ್ದು ಮಿಕ್ಸ್ ಮಲ್ಕೊಡು ಒಂಜಿ ವೇಳೆ ಉಪ್ಪು ನೀರು ಕಮ್ಮಿ ಆದಿತ್ತು ನಿಂದ ಬೆಚ್ಚ ಚಪ್ಪಾತಿನ ನೀರು ಪಾಡೋಡು ನೆಕ್ ತಿಂಚ ಸರಿ ಮಿಕ್ಸ್ ಮಲ್ತದಿಗೆ ತೊಂಡೆ ನೆಕ್ ಒಂಜಿ ಅರ್ಧ ಚಮಚದತ್ತು ಮಂಜುಳದ ಪೊಡಿ ಪಾಡೋಣ ನೆಕ್ ಮಿಕ್ಸ್ ಮಲ್ತಿದ್ನೆಕ್ ಕುಕ್ಕುದ ಮುಡಿ ಪಾಡೊಂದಿಲ್ಲ ಕುಕ್ಕುದ ಮುಡಿ ಲಂಚನೆ ಕಜಾವ್ದಲ್ಲ ಉಂಡ ಬಂದು ತೂದು ಸರಿ ಕ್ಲೀನ್ ಮಲ್ತು ನೆಕ್ ಪಾಡೋಡು ಕುಕ್ಕುದ ಮುಡಿ ಸರಿ ಚೆರಂಟು ದಿಪ್ಪೊಡು ಬೊಕ ಇಂಚ ಸುನೆ ಇಪ್ಪೊಡು ನೆಟ್ ಅದಾಗ ಮುಡಿ ಮಸ್ತ್ ಸಮಯ ಬರ್ಪುಂಡ್ಲ ಬೊಕ ಉಪ್ಪಡ್ಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ಪೂರ ಮುಡಿಲ ಪಾಡ್ದಿಗೆ ತೊಂಡೆ ಅದನ್ನು ಸರಿ ಮಿಕ್ಸ್ ಮಲ್ಪೊಡು ಹಾಕೊಂಡು ಸರಿ ಮಿಕ್ಸ್ ಮಲ್ತೊಂಡು
ಅಂಚ ನಮ್ಮ ಮಿಕ್ಸ್ ಮಲ್ತದ್ದು ಲಾಯ್ಕ್ ಮಲ್ತದ್ದು ಒಂಜಿ ಬರಣಿಡ್ ಪಾಡ್ದು ದೀಂಡ ಉಪ್ಪಡು 1 ವರ್ಷ 2 ವರ್ಷ ಎಲ್ಲ ಹಾಲು ಹಾಪುಜಿ ದಾಲ್ ಹಾಪುಜಿ ಮಸ್ತ್ ಎಡ್ಡೆ ಟೇಸ್ಟ್ಲ ಇಪ್ಪುಂಡು. ಮತ್ತೆ ಇದಕ್ಕೆ ಮಸಾಲ ಪೂರ ಸರಿ ಮಿಕ್ಸ್ ಮಲ್ತುಂಡೆ. ಇತ್ತೆ ಅನ್ನ ನಿಕ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ಅಂಚನೆ ದೆಂಬುಡು ದೀದು ಎತ್ತ ಚೂಲಿಗೆ ಎತ್ತದು ಬೊಕ್ಕ ನೆಕ್ ಪಾಡೊಂದುಲ್ಲೆ. ರಡ್ಡು ಬೆಳ್ಳುಳ್ಳಿದ ಪೂರ ಚುಲಿಗೆ ಎತ್ತು ನೆಕ್ ಪಾಡ್ದೀನಿ. ಒಂದು ಉಪ್ಪು ಹೋಯ್ತು ನಾನು ಎತ್ತಲ್ಲ ಟೇಸ್ಟ್ ಮಸ್ತ್ ಎಡ್ಡೆ ಹಾಕೊಂಡು. ಇತ್ತೇನು ಉಪ್ಪಡು ಸರಿ ಮಿಕ್ಸ್ ಮತ್ತು ರೆಡಿ ಆಂಡು ನಿಕುಲ್ಲರ್ ಎಂಚ ಟ್ರೈ ಮಂತು ತೂಲೆ ದಿನ ಬರಣಿಗೆ ಈಚಿನ ಕಾಚಿದ ಬಾಟಲ್ ಪಾಡ್ದು ದಿವೋಡು ಮಸ್ತ್ ಸಮಯ ಲಾಯ್ಕ್ ಮತ್ತು ಕುಂಟು ಕಟ್ಟು ದಿಂಡ ಎಡ್ಡೆ ಟೇಸ್ಟ್ಲ ಎಪ್ಪುಂಡು ಹಾಲು ಹಾಪುಜಿ ನಿಕುಲ್ಲರ್ ಎಂಚ ಟ್ರೈ ಮಲ್ಪಲೆ. ಓಕೆ ಬಾಯ್.